ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಕ್ಲೆ ಪೂರ ಸ್ವಾಗತ ಎಂಚಳರ್ ಪೂರ ಇನಿ ಯಾನು ಒಂಜಿ ಬೇಬಿ ಶವರ್ ಶೂಟ್ ಪಿದಾರ್ದೆ ಬಯಕೆದ ಒಂಜಿ ಶೂಟ್ ಉಂಡು ಪುತ್ತೂರುಡು ಎನ್ನ ಕ್ಲಾಸ್ಮೇಟ್ ನ ವಿದ್ಯಾ ಬಂದ್ ಸೊ ಅಂಚ ಇನ್ನಿತ್ತೆ ಆಡೆ ಪಿದಾರ್ದೆ ಯಾನು ವಿಡಿಯೋ ಪೂರ ಇನಿ ವ್ಲಾಗ್ ಮಾಲ್ಪುಗ ಒಂಜಿ ಐಡಿಯಾ ಉಳ್ಳೇದು ಆದ ಗೊತ್ತು ಎಂಚ ಆಪುಂಡು ಸೊ ಮುಲ್ಪರ್ದು ಪೋಂದುಲ್ಲೆ ಗೈಸ್ ಬಿಸಿ ಶೆಡ್ಯೂಲ್ಡ್ ಚೂರು ಕಷ್ಟ ಆವೊಂದುಂಡು ವ್ಲಾಗ್ ಮಾನ್ಪೆರ ಪಂಡ ಸೀಸನ್ ಸ್ಟಾರ್ಟ್ ಆನಿತ್ತೆ ವೆಡ್ಡಿಂಗ್ ದ ಪೂರ ಸೊ ಗ್ಯಾಪ್ ಒಂಜಿ ವ್ಲಾಗ್ ಮಾಲ್ಪುಗ ಅಂತ ಒಂಜಿ ಉದ್ದೇಶ ಇತ್ತೆ ಪಿದಾರ್ದೆ ಪೋಯ್ ಲೆಟ್ಸ್ ಗೋ. ಇಷ್ಟು ಬೋತು ಆಫೀಸ್ ಅಂತೆ ಬೇಲುಂಡು ಗೈಸ್ ಆಫೀಸ್ ಇತ್ತೆ ಪೋದು ಚೂರು ವರ್ಕ್ ಉಂಡು ಪಂಡ ಇನಿ ಕೋಟೆ ಒಂಜಿ ವೆಡ್ಡಿಂಗ್ ಮಾಲ್ದಿತ್ತೆ ಕೋಟೆ ವೆಡ್ಡಿಂಗ್ ನಮ್ಮ ಊರ್ದನೆ ಸುನಿಲ್ನ ಪ್ರೀ ವೆಡ್ಡಿಂಗ್ ನಿಗ್ಲು ವ್ಲಾಗ್ ತೂತಾರೆ ಸುನಿಲ್ನ ಸೊ ಆರ್ನ ವೆಡ್ಡಿಂಗ್ ಆಂಡ್ ಕೋಡೆ ಕುಂಬ್ರಾಡ್ ಅಬ್ರಾಡ್ ಆಲ್ಡ್ ಸೊ ಅಲ್ಪದ ಚೂರು ಫೋಟೋಸ್ ಪೂರ ಅರೆ ಕೊರಡಾಪುನು ಅವು ಪೂರ ಮುಗಿತು ಯಾನು ಅಲ್ಪರ್ದು ಸೀದಾ ವಿದ್ಯಾನ ಬೇಬಿ ಶವರ್ ಫಂಕ್ಷನ್ ಪಿದಾಡೊಂದುಲ್ಲೆ ಸೊ ಅದಕ್ಕೋಸ್ಕರ ಇತ್ತೆ ಮಾರ್ನಿಂಗ್ ಒಂಚೂರು ಬೇಗ ಪಿದಾರ್ದೆ ಗೈಸ್ ಏರ್ ಪೂರ ಹೊಸತ್ತಾದ ವಿಡಿಯೋ ತೂಂದುಲ್ಲ ಫ್ರೆಶ್ ಆದ್ ಮಾತೆರ್ಲ ಸಪೋರ್ಟ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಪನ್ನೊಂದುಲ್ಲೆ ಅಂಜನೆ ಈ ತೂಪುನಾಗ್ಲು ಆಲ್ರೆಡಿ ತೂವೊಂದು ಇಪ್ಪುನಾಗ್ಲು ಮಾತ ಎಡ್ಡೆ ಕಮೆಂಟ್ಸ್ ಕೊರ್ಲೆ ಬರೋದಲ್ಲೆ ಲೈಕ್ಸ್ ಕೊರ್ಲೆ ಎಂಚಾಪಣೆ ಲಾಗ್ ಒಂಜಿ ಪನ್ನೇವೆ ಮಾತೆರ್ಲ ಕಮೆಂಟ್ಸ್ ಕೊರ್ಲೆ ಏನೈತೆ ಏತ್ ಆಪುನ ಆತು ಗ್ಯಾಪ್ ಇತ್ತೆ ಸೀಸನ್ ದ ಮಿಡ್ಲ್ ಪಂಡ ಐತೆ ವೆಡ್ಡಿಂಗ್ ಸೀಸನ್ ಐತೆ ಫೋಟೋಗ್ರಾಫಿ ಮಸ್ತ್ ಬಿಸಿ ಇಪ್ಪುನು ಪಂಡ ಆ ಗ್ಯಾಪ್ ಪೂರ ವಿಡಿಯೋ ಮನ್ಪೇರ ಒಂಚೂರು ಕಷ್ಟ ಸೊ ಆನ್ಲ ಏನು ಟ್ರೈ ಮಾಡ್ತೊಂದುಲ್ಲೆ ಕೆಲವೊಂಜಿ ವಿಡಿಯೋ ಮಾಲ್ಪೇರ ಅಂದ್ ಸೊ ಆಯ್ಕೆ ಪೂರ ನಿಕ್ಲು ಸಪೋರ್ಟ್ ಮಾಡ್ಲೆ ಖಂಡಿತ ನಿಕ್ಲ ಸಪೋರ್ಟ್ ಇತ್ತಿನ ಹಿಂಗೆ ನೆಕ್ಸ್ಟ್ ವ್ಲಾಗ್ ಮಾಡ್ಪೇರ ಒಂಚೂರು ಈಸಿ ಆಪುನ ಪಣದಲ್ಲೆ ಅದಕ್ಕೆ ವಿದ್ಯಾನ ಬೇಬಿ ಶವರ್ದ ಒಂಜಿ ಎಲ್ಯ ವ್ಲಾಗ್ ಬಿಟ್ರೆ ಟ್ರೈ ಮಾಲ್ಪೆ ಅಂದುವೇ ಪ್ರಾಬ್ಲಮ್ ತುಲೆ ರಿಟರ್ನ್ ಕೂಡ ಇಲ್ಲ ಬೋಂದುಲೆ ನಾ ಪರ್ಸ್ ಒಂಜಿ ಮರ್ತು ಐಟ್ ಮೆಮೊರಿ ಕಾರ್ಡ್ ಲೈಟ್ ಐತು ಪರ್ಸ್ ಇದಿತ್ತೇನು ಯಾಕಂದ್ರೆ ಇಪ್ಪುಂಡು ಆಲ್ಮೋಸ್ಟ್ ಇಂಕ ಅವು ಮೈಂಡ್ ಇಟ್ ಎಜ್ಜಿ ಇತ್ತೆ ಪಿದಾರ್ನಾಗ ನವ್ಯ ಕೇಂಡಲ್ ಪೂರ ಪತ್ತೊಂಡರ ಅಂದು ಆಂಡಲ ಪರ್ಸ್ ಮಿಸ್ ಆನ್ ಮೈನ್ ಏನಕ್ಕೆ ಆಡ ಅರ್ಧ ಇತ್ತನಾಗ ಕೈ ಬಾಡುವೆ ಪರ್ಸ್ ಇಚ್ಚಿ ಸೊ ಇದು ಕೂಡ ರಿಟರ್ನ್ ಪೋಂದುಲೆ ಜರೆ ಪೋಡೆ ಕೂಡ ಸಾಧಾರಣ ಅರ್ಧ ಬತ್ತ ಆತನ ಕಾರ್ ಪಾಡಿ ಮುಟ್ಟ ಎತ್ತದ ಆತನ ಕೂಡ ಪೋಡು ಪೋದು ಪರ್ಸ್ ಬಸ್ ಮಾಡು ಪೊಯ್ ಬೇಗ ಪೊಯ್ ಸಾವಿರ ಆಲೋಚನೆ ಊಲ ನೆನಪ ಅರೆಜ್ಜಿ ಬನ್ನಾಗ ಪೂರ ಪತೊಂಡೋದು ಅದ ಅಂದ್ ಕ್ಯಾಮರಾ ಬ್ಯಾಗ್ ಪೂರ ನೆನಪ ಉಂಡು ಕಾರ್ಡ್ ದಂಡ ಏನು ಬಾಕ್ಸ್ ಉಂಡು ಕಾರ್ಡ್ ಬಾಕ್ಸ್ ಉಂದು ಸೊ ಇಟ್ಟು ದಿಯ ಅಂತ ಏನು ಪರ್ಸ್ ಇಡ್ದಿಯ ಮರಪೇರ್ನೆ ಬಲ್ಲಿಂದು ಆಟಲ್ಲ ಪರ್ಸ್ ಬರುತ್ತೆ ಪರ್ಸ್ ಹಿಡ್ದಿನೇ ಪರ್ಸ್ ಬರುತ್ತೆ ಅಂಚ ನವ್ಯಡ ಇಲ್ಲದಿದೆ ಸೊ ಕಾತಂದುಲ್ಲ ಅಲ್ಪ ಪಾಪ ಪರ್ಸ್ ಕಲೆಕ್ಟ್ ಮಾಡ್ತೊಂದಿತ್ತೇನು ಕೂಡ ಪುತ್ತೂರು ಪಿದಾಡೊಂದಲ್ಲೇ ದರ್ಬೆಗ್ ಆಫೀಸಿಗೆ ಅವು ಪರ್ಸ್ ನತ್ತು ನಮ್ಮ ಒಬ್ಬ ಒಂಜಿ ಐಟಮ್ ಪೋದು ನಮ್ಮ ಅರ್ಧ ಎತ್ತಿಕ ಅವು ಇಂಪಾರ್ಟೆಂಟ್ ಪನಿಕ ಪರ್ಸ್ ಐಟ್ ದುಡ್ಡಿಜ್ಜಿ ಬಟ್ ಕಾರ್ಡ್ ಇತ್ತೇನೆ ನನ್ನ ಮೆಮೊರಿ ಕಾರ್ಡ್ ಇತ್ತೇನೆ ಐಟ್ ಅದೇ ರಿಟರ್ನ್ ಪೋಯ್ ಜನ ಪೋತೆ ಅವೇ ವಿಷಯದಾದ ಬಂಡ ನಮಗೆ ಅರ್ಧಕ್ಕೆ ಎತ್ತಿ ಬುಕ್ಕ ಅವು ಬೋರ್ಡ್ ಅನ್ನ ಕೂಡ ರಿಟರ್ನ್ ಪೋಯಾರ ಭಾರಿ ಬಂಗಪ್ಪ ನಮ್ಮ ಸಾಧಾರಣ ಎತ್ತು ಉಪ್ಪ ಚೂರು ಎತ್ತಿರಪ್ಪು ನಮ್ಮ ಲೊಕೇಶನ್ ಪೋಪು ನಾಡಿ ನನ್ನ ಆಫೀಸ್ಗೆ ಅವ್ರು ಹಿಂಗೆ ಎತ್ತೋ ಸಲ ಅಂಚಾದನು ಫೋನಾಗ ಆಫೀಸಕ್ಕೆ ಎತ್ತೋ ಸಲ ಮರ್ತೆ ಸರಿ ನಾನು ಅವಳ ಮರಪ್ಪನ ಲೆಕ್ಕ ಪಡು ಮೈಂಡ್ ಎಡ್ಡೆ ಕಂಟ್ರೋಲ್ಡ್ ಪಡು ಪಣದಲ್ಲೇ ಸರಿ ನಮಿತ್ತೆ ಪೋದು ಸೀದಾ ಆಫೀಸಿಗೆ ಹೋದೆ ಎನ್ನ ಬೇಲೆ ಮಾತು ಕಲ್ಪ ಸೀದಾ ವಿದ್ಯಾನ ಬೈಕಿಗೆ ಹೋಯ್ ಈ ಪುನತ್ತ ಕೊರಂಗುಲದಾದ ಮಾರ ಛೀ ಬಾರಿಶ್ ಮಾಲ್ತನ್ ಬಾರಿಶ್ ಸರಿ ಚಿಕ್ಕ ನಾಂಡು ತೌಂಡ್ಗೆ ಉಂಡು ತೂನಾಗಂಜಿನ ಚಿಚಿ ಸೊ ಎಂತೆ ದರ್ಬೇಡೆ ಎತ್ತಿಯ ನಮ್ಮನ್ನ ಅಂಗಡಿ ಬೋದು ನೀರು ಬರೋದೆತ್ತೋ ನೀರು ಕಣ ಯಾರ ಮಾಡ್ತಂದು ಪುನಃ ಮಿತ್ತಿರ್ದು ದೇ ಕಾಟಲ್ ಬಣ್ಣ ಮಿತ್ತದೆ ಅಂಜಿ ನಾವು ಬಾವಲಿಲು ಕೊರಂಗುಲು ಪೂರೋಲ್ ಲೈಟ್ ಸೀದಾ ಚಿಕ್ಕ ನಾನು ಸೌಂಡ್ ಅನ್ನೋದಾದ ಮಿತ್ತು ಮಂಜಲ್ ಬೂರ್ದು ಕಕ್ಕೇಗ ಬಾರಿಶ್ ಸೊ ಪೋಯ್ ಏನು ಮುಟ್ಪರ್ತಿತ್ತೆ ತಮ್ಮನ ಅಂಗಡಿ ಬೋದು ಒಂದು ಲೈಮ್ ಸೋಡಾ ಪರ್ದು ಬುಕ್ಕ ಸೀದಾ ಲೈಮ್ ಸೋಡಾ ಪರ್ದು ಸೀದಾ ಬುಕ್ಕ ನೀರು ಪತ್ತೊಂಬೋದು ಆಫೀಸಿಗೆ ಹೋಗ್ತೆ ನೀರು ಪತ್ತೊಂಡ್ರೆ ಮರ್ತೋದು ಎಸ್ ಮನೋಜು ಹಾಯ್ ಪೂ ಬತ್ತನಾ ಸ್ಪೆಷಲ್ ಬ್ರೋ ತಮ್ಮನ ಹಾಯ್ ತಮ್ಮನ ಮಸ್ತ್ ಸಮಯ ಉಂಟು ತಮ್ಮನ ವ್ಲಾಗ್ ಬರಂದು ಮಸ್ತ್ ಸಮಯ ಉಂಟು ಹಾಯ್ ಮಕ್ಕಳಿ ಏನೊಂಜಿ ಶೂಟು ಮೊಲೆ ಪುತ್ತೂರುಡೆ ನನ್ನ ಫ್ರೆಂಡ್ನ ಬೇಬಿ ಶೋ ಅಂಚ ಲೈಮ್ ಸೋಡಾ ಬೋಡು ಶಾರಾಡು ಏನು ಎಂಕೊಂಜಿ ಬಾಟ್ಲ್ ನೀರ್ಲ ಬೋಡು ಲೈಮ್ ಸೋಡಾ ಕೊರ್ಲೆ
ಅಂಚೈತೆ ತಮ್ಮನ ಅಂಗಡಿ ಇವತ್ತು ಲೈನ್ ಸೋಡ ಪರ್ದು ನೀರು ಪತ್ತೊಂದು ಪೋಡು ತಮ್ಮನ ಕಾರದ ಮಿತ್ತುಂಡದ ಅಲ್ಪ ಬಾವಲಿ ಕಕ್ಕೆ ಬರೋ ಗುಳ್ಳುದ ಮಾರ ಪುಚಿಕ್ಕ ಮಾಲ್ತು ಹೆಂಗ್ ಉರ್ಚಿನಿ ಚುರ್ಕುಂದು ದಾದನ ಆಣ ಉಂಟು ಹತ್ತು ರನ್ನಿಂಗ್ ಬಣ್ಣಗನಿ ಗ್ಲಾಸ್ ಹತ್ತು ಮಿತ್ತು ಟಾಪು ಕಿತೆ ನೀರು ಬಾರ್ದು ಹೆಂಗೆ ಪರ್ರಲ್ಲ ನೀರು ಅವಡ ಕೊಂಚೂರು ನೀರು ಬಾರ್ದು ಬ್ರೋ ಆಯ್ ಬಗ ರಿಸಲ್ಟ್ ದಾದನ್ ಫುಲ್ ಪಾಸಾ ಏತು ಮಾರ್ಕ್ಸ್ 450 ಸೆಕೆಂಡ್ ಪಿ ಯು SLC ಫಸ್ಟ್ ಬರ್ತನ ದಕ್ಷಿಣ ಕನ್ನಡ ಸ್ವೀಟ್ ಬರ್ಸಿ ನಮ್ಮೊಟ್ಟಿಗೆ ನೀ ಅಬಿಲೊಲ್ಲಿರು ಅಬಿತ್ತೆ ಬರ್ಪೇರು ಒಂಚೂರು ಕೊಡ್ತಾವ ಅಬಿನ ಮಿಸ್ ಮಾಡ್ಪಿರೋಜ ಅಬಿದ ಬಂದಿದ್ದೆ ಬಲೆ ಅಂತ ಓಕೆ ಬಂದಿರು ಬರ್ಪೇರು ಮನ ಬಾಯ್ ಮನ ಬಿಸಿ ಇಲ್ಲಿರು ಮುಖ ಮನಜಿ ಪೂಪುರ ದಾದ ಬೈದಿಂಡೆ ಮಾಂಜನಗಳ ಪೂಪುರ ಇನಿ ಬೈದಿನ ಸ್ಪೆಷಲ್ ಮತ್ತು ಸಪೋರ್ಟ್ ಮಾಡ್ಲೇ ಬನ್ನೋದಿಲ್ಲ ಕೂಡ ಬಾಯ್ ಮಾಂಜು ನೀರು ಪರ್ರ ನೀರು ಗಾಡಿದ ಮಿತ್ತು ಒಂಚೂರು ಪಾಡೋದು ಫುಲ್ಲು ಕಲೆ ಆಪ್ ನಾನೊಂದು ಪೋಡಿಗೆ ಅದು ವೈಟ್ ಅದ ಒಂಥರ ಬಣ್ಣಗನೆ ಒಂಚೂರು ಮಂಜಲ್ ಉಂಡು ನಾನಿತ್ತೆ ವಾಶಿಗೊರ್ರ ನಮ್ಮ ಸುನೀಲ್ ಇತ್ತೆ ಮದ್ಮೆ ಆತೀರು ಕೋಡ್ಯಾರನ ಮದ್ಮೆ ಆಯ್ನಿ ಗಾಡಿ ವಾಶಿಗೊರ್ಕಲ್ಲ ನಾನೊಂದು ಒಂಜು ವಾರ 5 ತಾರೀಕು ಕೋಪನ ಹಂಪೇಂದಿರು ಬುಕ್ಕ ಕಾರ್ ವಾಶಿಗೊರ್ಡತ್ತೆ ಅಲ್ಪನೆ ಕೊರ್ಪನ ಸುನೀಲ್ ಅಲ್ಪನೆ ಸೊ ತೆನ್ನೆಕ್ಕೆ ಒಂಚೂರು ನೀರು ಪಾಡೋನೆ ಒಂಚೂರು 2-3 ದಿನ ಶೂಟ್ಲು ನಂಚ ಸರಿ ಹಾಪುನು ಒಂಜಿ ಫ್ರೀ ಟೈಮ್ ಒಂಜಿ ಕಾರ್ ವಾಶಿಗೆ ಕೊರ್ದು ಬೇರೆ ಪಕ್ಕಿಯೇ ನಿಕ್ಲಿಗೆ ಎನ್ನ ಕಾರೇ ತಿಕ್ಕೊಡ ಪಂಡೋರ ಸರಿ ಉಡ್ಸಿದ್ನು ಮಾರೆ ಪೂರ ಆತು ಬೋಡಿಗೆ ನೋಯ್ ಬಂದು ಒಂಥರ ಕಲೆನೇ ಬೇತೆ ಅದು ನೀರು ಬಾರ್ದು ಬುಡಿಯನ್ ಆಡೆಗೆ ನೀರು ಗೈಸ್ ದಾಯಕ ಬಂಡ ವಿಷಯ ಲಾಸ್ಟ್ ಟೈಮ್ ನಂಜಿ ಫ್ರೆಂಡ್ ಬಂದಿತ್ತೇರು ಫ್ರೆಂಡ್ ಬಂಡ ಗೊತ್ತಿತ್ತು ಈ ಬಾವಲಿಪುರ ಕಣ್ಣೇರುಪುರ ಬಾವಲಿ ಅಡು ಹೂವೆ ಪಕ್ಕಿ ಈ ಕಣ್ಣೇರ್ದಂಚಿನ ದಾರ ತಿಂದ ಅಂಡ ಸೊ ಕಣ್ಣೇರೈಟ್ ಮೋಷನ್ ಮಲ್ಪುಣ ಕಣ್ಣೇರು ಉಪ್ಪುಣದ ನಮ್ಮ ಕಾರ್ಗ ಅನ್ನಂಡ ವೈಟ್ ಅಥವಾ ಹೂವೆ ಕಾಲರ್ ಅಂಡ ಆ ಕಣ್ಣೇರು ಪೋಪು ಜಾಡೆಗೆ ಆಯ್ಲೆಕ್ಕ ಹಾಪುಂಡು ಕಣ್ಣೇರು ಇತ್ತಿನ ಎಫೆಕ್ಟಿವ್ ಕೆಮಿಕಲ್ ಲೆಕ್ಕ ಸೊ ಆಡೆಗೆ ಆ್ಯಸಿಡ್ ಬರ್ಲೆಕ್ಕ ಹಾಪುಂಡು ಮಿತ್ತಿಗೆ ಬುಕ್ಕ ನಮ್ಮ ಜಾಸ್ತಿ ಈ ಕಾಯಿ ದೈತ ಅಂಗಡಿ ಬೀಜ ದೈತ ಇಟ್ಟು ಉಂತಾರ ಬಲ್ಲಿ ಬೀಜದ ಕಣ್ಣೇರು ಮುಟ್ಟನಂಡ ಬುಕ್ಕಂಜ ನೇರಳೆದ ಕಣ್ಣೇರು ಮುಟ್ಟನಂಡ ಜೋರ ಕೆಲವೊಂದು ಉಂಡು ಹಣ ಪೋಯ್ನಲ್ಲಿ ಪೂರ ಹಾಪು ಜೋರ ನಮ್ಮ ಕೋಲ್ ಅವಕಾಶ ಇಕ್ಕು ಕ್ಲೀನ್ ಅನ್ಬೇರೆ ಕ್ಲೀನ್ ಮಾಡ್ಕೊಂಡು ಆಫೀಸ್ಗೆ ಫೈನಲ್ ಐತಿ ಶಟರ್ ಓಪನ್ ಮಾಡ್ತು ದೇವ್ರ ಕೈ ಮುಗಿತು ಚೂರು ವರ್ಕ್ ಮಾಡ್ತದೆ ಬುಕ್ಕ ನಮ್ಮ ಸೀದಾ ಬಿದಾಡ್ಕ ಅಬಿಲ್ಲ ಜಾಯ್ನ್ ಆಪಿರು ತುಗ ಅಬಿಯ ತೂರ್ತು ಬರ್ಪೇನು ಗೊತ್ತು ಸರಿಗೆ ಬರವಂತೆ ತುಗ ಓಕೆ ಅಂತೆ ವರ್ಕ್ ಕುಲ್ದು ನಾನು ಒಂಚೂರು ಬರ್ತದೆ ಏಟಿಂಗ್ ಪೂರ ಆದ ಸೀದಾ ಬುಕ್ಕ ವಿದ್ಯನ ಬೇಬಿ ಶವರ್ ಶೂಟ್ ಬಿದ್ದಾಡೋದಲ್ಲೇ ಜೊತೆ ಅಬಿ ಬತ್ತಿಗೆ ಅಬಿನೊಟ್ಟಿಗೆ ಸೀದಾ ಕಾರ್ಡ್ ಪೋಪೇನು ಬುಕ್ಕೇನು ನಿಗ್ಲಿಕ್ಕೆ ಆ ವಿಡಿಯೋ ಒಂದು ಪೋಲಿ ನಾನು ಒಂಚೂರು ಮತ್ತೆ ಮೂರುತ್ತೆ ಬಿಸಿ ಇಲ್ಲೇ ಓಕೆ ನೆಕ್ಸ್ಟ್ ಬುಕ್ಕ ತಿಕ್ಕ ಪಿನಕ್ಲ ಒಂದು ಗ್ಯಾರೇಜ್ ದಾಯಗಿನಿ ರಜೆ ದಾಯಗೆ ತುನಾಗಿನಿ ಸಂಡೇ ನಮ್ಮ ಮೈಂಡ್ ಹೆಜ್ಜಿ ಓಡೆ ಅಬ್ಬಿ ಒಂಚೂರು ಪೂರ ಅನ್ಆಕ್ಟಿವ್ ಇತ್ತು ಇನ್ನೊಂಚೂರು ಆ್ಯಕ್ಟಿವ್ ಇಲ್ಲ ರದಬ್ಬಿ ನಿದ್ರೆ ಪೂರ ಕರೆಕ್ಟ್ ಅಣ್ಣ 100% ನಿದ್ರೆನೆ ಕೂಡ ನಿದ್ರೆಜ ಅಯ್ಯೋ ಅವಿ ಸೊಯ್ನಿ ಅಬಿ ನಮ್ಮೊಟ್ಟಿಗೆ ಉಳ್ಳಿರ ಅಂಚಿ ನೀನು ಎಲ್ಲಿ ವ್ಲಾಗ್ ಒಂಜಿ ಫಂಕ್ಷನ್ ಪೋಪುನ ಅಂಚಿನ ಎಸ್ ಅಂಚ ಅಬಿ ಅಬಿ ಚೂರು ಬರ್ತದೆ ಎಂಕ್ಲಿತ್ತೆ ನಾನು ಮುಲ್ಪರ್ತು ಬಿದ್ದಾಡುವ ಆನ್ ಟೈಮ್ ಅವ್ನು ಬರ್ತದೆ ಬಿದ್ದಾಡಿಯ ಮುಲ್ಪರ್ತು ಆಫೀಸ್ ಇರ್ತದೆ ಸೀದಾ ಸೊ ನಾನು ಪೋಪುನ ಬೈಕೆದ ಫಂಕ್ಷನ್ದವು ಚೂರು ಬರ್ತದೆ ಅಬಿ ಡ್ರೈವಿಂಗ್ ಮಾಲ್ತೊಂದು ಕೀ ಕೊಡ್ತೆ ಮುಂಚೆ ನಿತ್ರಣ ಅವನು ನಿತ್ರಣ ಓಡೆ ಚೂರು ಮಟನ್ ಪೂರ ಕೈ ತಿಂದೆ ಚೆನ್ನಾಗಿ ಗೊತ್ತು ಅಬಿ ಅಣ್ಣ ಪೊಯ್ ಸೀದಾ ಪೊಯ್ ನನ್ನ ಟೈಮ್ ಅವ್ನು ಬರ್ತದೆ ಅಬಿ ಆ್ಯಸ್ ಯೂಸ್ವಲ್ ಡ್ರೈವಿಂಗ್ ಏನು ಪಕ್ಕದ ಸೀಟಲ್ಲಿ ಲಾಕ್ ಅಪ್ ನಮ್ಮ ಅಬಿ ಮಿತ್ತೆ ಕಡೆ ಕಕ್ಕಿ ಹೊರ್ಚಿನಿ ಅಬಿ ಇಂದೇ ಕೊರಂಗೆ ನೀರು ಮೈತೆ ಆಂಡಲ ಕಲೆ ಪೋಯ್ ಜಲಿ ಆ್ಯಸಿಡ್ ಲೆಕ್ಕ ಆತನ ಅಬಿ ಹೇಗದಾದ ಅಬಿ ಪಕ್ಕಿ ಹೊರ್ಚಿನಿ ವಾಶ್ ಇನಿ ಇಜ್ಜತ್ ಇನಿ ಸುನೀಲ್ ಪೂರ್ದಿತ್ತೇರೆ ಎಂಚೆತನ ಜೀಪ್ ಅಬಿ ಸೂಪರ್ ಜೀಪ್ ಅದ ಗೇರ್ ಕನ್ಫ್ಯೂಸನ್ ಒಂದು ರಿವರ್ಸ್ ಎದುರು ಹಿಡಿತೀನಿ ಚಾರ್ ಎದುರು ಬಾಡೋ ಐತೀರಿ ಎಸ್ ನಮ್ಮ ಪೊಯ್ ತೆಮಲ್ಪರ್ದು ಪೊಯ್ ದಾದಾ ನಂಗೆ ತಿನ್ರೆ ಎತ್ತವನು ಬಡ ಅವನು ಲೈಟ್ ಅದು ದಾದಾ ತಿನ್ಕನ ಬಿ ತಿನ್ಪುಣ್ಣ ಅದು ತೆತ್ತವನು ಕನ ಇಂಚದು ಪೋಯತ ಹಂಚಿ ಆತ ದಾದಾ ಗೊತ್ತು ಒಂಚೂರು ಮಿತ್ರನ ಆಯ್ಲಕ್ಕ ಅವನು ಸೊ ನಾನು ಫುಡ್ ತಿಂದು ಪೋయింದು ಲೈಟ್ ಇನಿ ಗೊತ್ತು ಕಾಡು ಚಾಪರಿ ಅಬಿ ಆಂಡಲ ದಾದಾ ಗೊತ್ತು ಅಂಚೆ ಅಬಿ ಬಂಡರು ಮುಲ್ಪೊಂಜಿ ಪರ್ಲಾಡ್ ಕಡೆ ರಾಜನ್ನ ಹೋಟೆಲ್ ಒಂದು ಅಲ್ಪ ಬೋದು ಬೇಕರಿ ರಾಜನ್ನ ಬೇಕರಿ ಅಲ್ಪ ಬೋದು ಇಂಕ್ಲು ಏನೊಂಚೂರು ಪಪ್ಸ್ ಇಂದು ಬಿದಾಡ್ಗ ಚೂರು ಶೂಟ್ ಮಾಡ್ಬೇರು ಒಂಚೂರು ಗ್ರಿಪ್ ತಿಕ್ಕೊಡು ದಾದ ಗೊತ್ತು ಒಂಚೂರು
ಒಂಜಿ ಟೈರ್ನೆಸ್ ಅತ್ತು ಒಂಜಿ ನಿತ್ರಣ ಒಂಥರ ಅಮಲ್ ತುಗ ಪೋಯ್ ದಾದಪುರ ಪಾತಿರ್ತಲ್ಲ ಪರ್ಲಾಡ್ಕ ಸೀದಾ ಮುಲ್ಪರ್ತ ನಮ್ಮ ದರ್ಬೇರ್ದು ಸೀದಾ ಪರ್ಲಾಡ್ಕ ಮುಲ್ಪರ್ದೆ ಪೋಡಿತ್ತೆ ಸೀದಾ ಎಂಕ್ಲ ಅಡೆಗೆ ಬಯಕೆದ ಅಡೆಗ್ಲ ಇದು ಫಂಕ್ಷನ್ ಅಪ್ನ ಪಡೀಲ್ ಒಂಜಿ ಕ್ರಿಶ್ಚಿಯನ್ ಹಾಲ್ ಉಂಟು ಟ್ರಿನಿಟಿ ಹಾಲ್ ಸೊ ಅಲ್ಪ ಅಪ್ನ ಅಡೆ ಬೋತ್ ಅಲ್ಪದೇನು ವೀಡಿಯೋ ಪಾಡ್ವೆ ಆಸ್ ಈಡೆತ್ತಿ ಮುಲ್ಪನೆ ಒಂಜಿ ಗಾಡಿ ಸ್ಕೂಟಿ ಉಂಟು ಅಲ್ಪನೆ ಒಂಜಿ ಬೇಕರಿ ಇನ್ನು ಸಂಡೆ ಉಂಟು ನಮ್ಮ ಉಲ್ಪನೆ ನಾವು ಅಲ್ಪ ಆಡ್ದಲ್ಲಿ ಮುಲ್ಪನೆ ಸಮೋಸನ ಪಪ್ಸ ಸಮೋಸ ಉಂಡಾ ಎಸ್ ಬಂದಿರ ಮೂಲೆ ಬೇಕರಿ ತಿನ್ಲಿ ಎರಡು ಸಮೋಸ ತಿಂದೆ ತಿಂದೇರಿ ಒಂಜಿ ಜ್ಯೂಸ್ ತೊಗೊಂಡೇರಿ ರಟ್ಟು ಜ್ಯೂಸ್ ತೊಗೊಂಡ ಒಂಚೂರು ಒಂಜಿ ಗಟ್ಟಿ ಆಂಡ್ ಚೂರು ಸಮಾಧಾನ ಆಂಡ್ ಸೊ ನಾನು ಮುಲ್ಪತ್ತು ಸೀದಾ ಪೋಯ್ ಮಾತೆರೆಗ್ಲು ಒಂಜಿ ಸರ್ಪ್ರೈಸ್ ಉಂಡು ಅಭಿನ ಅದಾದಂದು ಬುಕ್ಕ ಪನ್ಪೇನ್ ಓಕೆ ಒಂಜಿ ಈ ತಿಂಗಳ ಎಂಡಿಡೆ ಒಂಜಿ ಸರ್ಪ್ರೈಸ್ ಉಂಡು ಅದಾಬಿ ಎಸ್ ಹೌದಾದ ನಾನು ಬುಕ್ಕ ಬ್ಲಾಗ್ ಡೇ ಪನ್ಪೆ ಓಕೆ ನೆಕ್ಸ್ಟ್ ಬಂತ ನೆಕ್ಸ್ಟ್ ಐತೆ ಲಾಗ್ ಮನ್ಪುಗ ಸರ್ಪ್ರೈಸ್ದ ಅಭಿನ ಒಂಜಿ ಬಣ್ಣ ಬಿಡ್ರ ಪುಂಡ ರೈಸಾಗ ಹಾಲ್ಗೆ ಎತ್ತೊಂದು ಭತ್ತ ಆಡಿತ್ತೆ ಒಂದೇ ಹಾಲ್ ಟ್ರಿನಿಟಿ ಮಿತ್ ಹಾಲ್ ಬೇಬಿ ಶೋರ್ ಆಫ್ ವಿದ್ಯಾ ನಿಮ್ಮ ಬೇರೆ ನಾನೇ ಬೇಬಿ ಶೋರ್ ಹಾಯ್ ಮಂತ್ಲಿ ವಿದ್ಯೆ ಬಂದು ಇನ್ನು ಯಾರು ನಾನೇ ಬೇಬಿ ಶೋರ್ ಸ್ಟಾರ್ಟ್ ಆದ್ಜಿ ಫಂಕ್ಷನ್ ಸ್ಟಾರ್ಟ್ ನಂಚು ಟೈಮ್ ದೇತೋನು ಶುರು ಮಾಡ್ಬೇಕು ಐನಿ ನಾನು ಇದು ಸ್ಟೇಜ್ ಮೈಕ್ ಏನೊಂದು ಮುಗ್ಲ ಮೈಕ್ ಚೂರು ಡಿಸ್ಟರ್ಬ್ ಆಗೋದು ಬುಕ್ಕ ವೀಡಿಯೋ ಮಾಡ್ಪೇನು ಓಕೆ ಫೈನಲ್ ಆಗ್ತದೆ ಕೆಲವೊಂದು ಈವೆಂಟ್ ಆಪನ ಇಂಪ್ರೂವ್ ಮಾಡಬೇಕು मोबाइल वीडियोग्राफी अपना साथ देते हैं फुल जूम बुरा ये जूम अपना iPhone 16 Pro ओ बा जन पूरा सेफ रेडी आता विद्या इतने गोत्ता विजय बोल दी पुनः भी विद्या अभी इतने गोत्ता विजय हाँ नानिते वनस्द प्रोग्राम वनस आदु केदाले वनस लाइक वनस बर्दु बुक्क मातेरगल बुक्क बिगल वनस इंकल वनस पूरेगल वनस रेडी माल्तोले नेक्स्ट डे ಫೈನಲಿ ಫಂಕ್ಷನ್ ಮುಗಿಂಡು ಮಾತಾ ಕ್ಲಿಯರ್ ಆಗ ನಾನು ಮನಸ್ಸಿಗೆ ಎಂಕೆಲ್ಲ ಬಿದ್ದಾಡು ಅದಕ್ಕಿಂತ ಬೋದು ಮತ್ತೆ ಐಸ್ ಕ್ರೀಮ್ ಇದ್ದಾರ ಪ್ಯಾಕಿಂಗ್ ಪೂರ ಪ್ಯಾಕಿಂಗ್ ಆಗ್ತಿತ್ತು ನಾನು ಬಿದಾಡನೆ ಅಂಚನ ಪ್ಯಾಕಿಂಗ್ ಆಗಿದೆ ಗಾಡಿ ಹಿಡಿದು ತಿರ್ತು ಇತ್ತೆ ಮನಸ್ಸು ಮಾತು ಅಲ್ಪ ಅನಿಸಿದೆ ಎಂಕ್ಲು ಪೋಪು ನಾ ಒಂಜಿ ಬಿದಾಡಿಯರು ಎಂಕಲ ಅಂಚನೆ ಬಿದಾಡ್ನಿ ಇನ್ನಿತ್ತ ಶೂಟ್ ಈಡೆಗೆ ಮುಗಿಡಿ ಫೋನಾಗ ವಿದ್ಯೆಗೆ ಒಂಜಿ ಬಾಯಿ ಮಂತು ಸೀದಾ ಮುಪ್ಪತ್ತು ಒಂದು ಸ್ವಲ್ಪ ಮಲ್ತೊಂದಿಲ್ಲ ಆಲ್ಮೋಸ್ಟ್ ಓ ಸ್ಪೆಷಲ್ ಇದು ಮಾಡಿ ಎಗ್ಗವ ಇನ್ನೊಂದು ನಮ್ಮ ಕಡಲೆ ಬಲಿಯಾರು ಬೊಕ ಎಗ್ ಉಂಡು ಸ್ಪೆಷಲ್ ಉಂಟು ಸೊ ನಾನು ಅನಸಾದ ಕಲಿಕೆ ಐಸ್ ಕ್ರೀಮ್ ಇಡಲ್ಲ ಏತ ಐಸ್ ಕ್ರೀಮ್ ಅಭಿ ಮುಂಜೆ ಅದ ಕಂಟ್ರೋಲ್ ಇಲ್ಲ ಡಯಟಿಂಗ್ ಫುಲ್ ಶುಗರ್ ಪೂರ ಅದು ಶುಗರ್ ಬರವಲ್ಲಿಂದು ಡಯಟಿಂಗ್ ಅದ ಯಾಪ ಮದ್ನೆ ಯಾಪ ಮದ್ನೆ ಅಣ್ಣನ ಮದ್ನೆ ಅಣ್ಣನ ಮದ್ನೆ ಆಗಸ್ಟ್ 31 ಸೊ ಇಂಥ ಪೂರ ಬ್ಲಾಗ್ ಮಾಡ್ಪುಗ ಒಳ್ಳೆ ತುಕ ದಾದಪುರ ಆಪುನ ಅಭಿಯಾಕಿ ಸ್ಲಿಮ್ ಆವಡು ಅಂತ ಮಸ್ತ್ ಡಯಟಿಂಗ್ ಪೂರ ಮಾಲ್ತೊಂದು ದಾದಪುರ ಪಂಡೇ ದಾದಪುರ ಮಾಲ್ತೊಂದು ಸೊ ತುಕ ದಾದಪುರ ಆಪೇರು ಸ್ಲಿಮ್ ಅಣ್ಣಂಡ ಬ್ಲಾಗ್ ಗೊತ್ತಾವಲ್ಲ ಅಭಿ ಇನ್ನಿರ್ದೆ ಶುರು ಅಂಬ್ಲಿ ಡಯಟಿಂಗ್ ಹಾಂ ಇನ್ನಿರ್ದೇನೆ ಜಿಮ್ ದಾದಪುರ ಮಾಲ್ತೊಂದು ಐತೆ ಡಯಟಿಂಗ್ ಪ್ಲ್ಯಾನ್ ಬಂದು ಹೊಡೇನು
ಅಬಿಗೆ ಡಯಟಿಂಗ್ ಕೋಚ್ ಏನಾದ್ರು ಫುಲ್ಲು ಸ್ಲಿಮ್ ಆಗಿದೆ ಎನ್ನ ಲೆಕ್ಕನೆ ಎನ್ನ ಸ್ಲಿಮ್ ಆಗಿದೆ ಹಾಂ 6 ಪ್ಯಾಕ್ ಬೇಡ 5 ಪ್ಯಾಕ್ ಬೇಡ 7 ಪ್ಯಾಕ್ ಎಸ್ ವಿದ್ಯಾ ಬಾಯ್ ಬಾಯ್ ಕಿದಾಡಿಯಾ ಬಾಯ್ ಬಾಯ್ ಪಂದ್ ಗಾಡಿ ಅಬಿಯ ಬಿಡೋಡು ಹೇಗೆ ಅಗಲ ಗಾಡಿ ಇದೆ ಪೋಡ ಎಕ್ಕಡೆ ಪೋನಾಗ ಮೂಲದ ಎದುರುದು ಗಾಡಿನ ಇದು ಅಗ್ಗಲಿಗೆ ಬಾಯ್ ಬಾಯ್ ಅಂತ ಅಗ್ಗಲ ಗಾಡಿ ದೇಪ್ಪೋಡ ಹಾಕ್ಕೊಂಡು ಅಲ್ಲೇ ಬ್ಲೂ ಕಲರ್ದ ಅಗ್ಲನೇ ಗಾಡಿ ಎಂಕಲ ಮೂಲ ಎದುರುದು ದೂಡ್ತಿರಾರು ಚೆಲ್ಲೆಪ್ಪೆರೈತೆ ಪೋಯಿರಿ ಅಯ್ಯೋ ಅಬಿ ಒಂಜಿ ಕತೆನೇ ಬೇತೆ ಸೊ ಪಾಪ ಇಕಡೆ ಬರ್ಪಣ ಗಾಡಿ ಎದುರುದಿಯರು ನೆರಳು ಉಂಡು ಅದಾದ ಗುಣ ಇತ್ತೆ ಆಗ್ಲಿ ದೆತ್ತದ ಅವಡ ಅದ್ದಿ ಮೆಲ್ಲ ಮೆಲ್ಲ ಎದುರು ಬರಸಿ ಚೂರುಪ್ಪನ ಒಂಜಿ ನೂಲು ದೀಪರ ಎಕ್ಕೆವು ಎಸ್ ಪೊಯ್ ಸ್ಟ್ರೈಟ್ ಪಾಡ್ ಪೊಯ್ ಗ್ಯಾಪ್ ಉಂಡು ಇದೆಲ್ಲ ಮಿಸ್ ಆಯ್ತು ಅದ ಪೂರ ಪ್ಯಾಕಿಂಗ್ ಅದ ಎಸ್ ಪೊಯ್ ಇಟ್ಲಾವ್ ಪೊಯ್ ಎತ್ತ ನಾನು ದರ್ಪಿಗೆ ಓಕೆ ಸೀದೈತೆ ಓಕೆ ಮುಲ್ ಬರ್ತಿದ್ದೆ ಸೀದಿತ್ತು ಆಫೀಸ್ಗೆ ಪಿದಾಡ್ನಿ ಆಫೀಸ್ ಹೋದ ಒಂಚೂರು ಬೇರೆ ಉಂಡು ಹೀಗೆ ಅಭಿಲೈನ್ ಉಳ್ಳೇರು ದಾದ ಇಲ್ಲಲ್ಲ ಅಡಿಗೆ ಅಂತ ಹಾಂ ಸಾಮಾನು ಬರ ದಾದ ಸ್ಪೆಷಲ್ ನಮ್ಮದು ಅಡಿಗೆ ವ್ಲಾಗ್ ಮಾಡ್ಬೋದಾ ಅಡಿಗೆ ವ್ಲಾಗ್ ಫುಡ್ ವ್ಲಾಗ್ ಅಭಿನ ಖಜಿಪ್ಪು ಕೋದ ಹಜ್ಪು ಎಂಜಪ್ಪು ಹಾಂ ಸೂಪರ್ಪಾ ಕುಕ್ಕಿಂಗ್ ಅಡಿಗೆ ಅನ್ಬರದ ಓಕ ಅಭಿ ಸ್ಪೆಷಲ್ ಇನ್ನು ಪುತ್ತೂರು ಖಾಲಿ ಉಂಡು ಅಭಿ ಅನ್ಪಣ ಇನಿ ಸೋಮವಾರ ಇಂಚನೆ ಎಪ್ಪಡು ಸೋಮವಾರ ಇಂಚೆ ಎಪ್ಪ ಈತ್ ಖಾಲಿ ಇನ್ನು ಸಂಡೇ ಏನಿರ್ತದೆ ಮಸ್ತ್ ಫ್ರೀ ಉಂಟು ಗಾಡಿ ಹೊರ ಸಂಡೇಲ ಬಿಸಿ ಇಪ್ಪುಂಡು ನಾಡ ಗೊತ್ತು ಜಿನಿ ಗಾಡಿಲಿ ಕಮ್ಮಿ ಫಂಕ್ಷನ್ ಉಂಡು ಫಂಕ್ಷನ್ ಇತ್ತಿರದ ಒಂಚೂರು ಇತ್ತೀನಿ ಕೆಲವು ಫಂಕ್ಷನ್ ಉಂಡು ಅಂಚಾರ್ದತ್ತ ನಾನು ಚೂರು ಜನಕ್ಕಳು ಪೇಟೆ ಉಳ್ಳೇರು ನಿಧಾಲಜ್ ಫುಲ್ ಖಾಲಿ ಸಂಡೇ ಫುಲ್ಲು ಬಂದೆ ಹಾಂ ಬುಕ್ 144 ಸೆಕ್ಷನ್ ಜನಕ್ಕಳು ಜಾಸ್ತಿ ಗುಂಪಾದ ಉಪ್ಪೆರ ಬಲ್ಲಿ ಅಂಚಪುರ ಕೆಲವು ಅಂದು ಮದಿಮೆ ಪೋನ ಗುಂಪಾದ ಹೋಗ್ಬೋದು ಅಭಿ ಅಂಚೆ ತೊಲೆ ಮೂಲ ಮೈನ್ ಸೈಟ್ ಇತ್ತು ಸರ್ಕಲ್ ಚರ್ಚ್ ಅಲ್ಪ ಬಸ್ ಸ್ಟ್ಯಾಂಡ್ ಹೋಗ್ಬೋದು ರೋಡ್ 3-4 ಜನ ಮೂರು ರಶ್ ಇಪ್ಪನು ಯಾಪಲ್ಲಿ ಇಂಚೆ ನಿಪ್ಪಡದ ಬಿ ಖಾಲಿ ಪಾಯರ ಪೂರ ಮಲ್ಲಂಜಿ ಸಪ್ರೇಟ್ ಆದ ನಮಕೊಂಜಿ ಫ್ರೀ ದಿಪ್ಪು ಒಂಜಿ ಬಾಕಿ ಮಾರ್ಪಲೆ ಸಿಟಿ ಫುಲ್ಲು ಮಿತ್ತೆ ಬೋರ್ಡು ಒಂದು ಬೋರ್ಡಿಗೆ ಸೊ ಡ್ರೋನ್ ದಂಜಿನ ಒಂಜಿ ಗಾಡಿ ಮಾಲ್ಪಡ ಅಪಿನ ನೆಕ್ಸ್ಟ್ ಟೆಕ್ನಾಲಜಿ ಅಪಿ ನಾನು ಮುಲ್ಪದ ಎಂಚಿನ MLA ಆವಡೆ MLA ಆಯ್ಕೆ ಫುಲ್ ಅಭಿವೃದ್ಧಿ ಪುತ್ತೂರು ನಿಗ್ಲಿ ವಾಟ್ ಆಫ್ ಬ್ಯೂಟಿಫುಲ್ ಪುತ್ತೂರು GL ಮಾಲ್ ಪುತ್ತೂರ್ಲ ಬಿಸಿ ಅಂಡಪ್ಪ ಕಾಲ ಪೋಯಿನ ಗಾಡಿ ದಿಯರ ಜಾಗಿ ಜನ ಫುಲ್ಲು ಬಿಸಿ ಅನ್ನು ಕೊಡ್ಲದಲ್ಲ ಕಡೆ ಪುತ್ತೂರ್ಲ ಖಂಡಿತ ನಮ್ಮ ದರ್ಬೆ ಸರ್ಕಲ್ ಗಾಡಿ ಮಿತ್ತಿಗೋಣ ಅಭಿ ಸೀದಾ ಏನೇ ಕಡೆ ಮೂಲ್ ದಿತ್ತೆ ಇನಿ ಐತಾರಂ ನನಗೆ ಏನೇ ಜಂಚ ಬಾಕಿ ಟೈಮ್ ಟನ್ ಅಲ್ಪ ದಿಯರ್ ಅಭಿಜಿ ಹಾಂಡಿ ಇರೋ ದಿತ್ತೀರು ಮೂಲ್ ಪಾಡ್ಲಿ ಅಭಿ ಮೂಲೆ ಪಾಡ್ಲಿ ಮೂಲೆ ಪಾಡ್ಲಿ ಅಲ್ಪ ಇರೋ ದಿತ್ತೀರು ಏರ್ದಿಪ್ಪ ಅವು ಏನು ಗಾಡಿ ಮಾರಿ ಓ ಮುಲ್ಪರ್ದ ಅವೇ ಬುಕ್ಕ ಸ್ಲಿಮ್ ಔಡ್ ಅನ್ನೋಲಾರು ಹಾಂ ಎಸ್ ಮೂಲೆ ಪಾಡಲ್ಯಾ ಓಕೆ ನಮ್ಮ ರೋಹಿತ್ ಅನ್ನೋಲ್ಲೇರು ರೋಹಿತ್ ಹಾಯ್ ಮಂಪ್ಲೆ ಲಾಕ್ಡ್ ಬರ್ತಾರೆ ಅವ್ಯಾರನ ಗಾಡಿ ರೋಹಿತ್ ಈರನ ಅವೇ ಫ್ರೆಂಡ್ ಅಣ್ಣ ಅಯ್ಯೋ ಇತ್ತ ಪೋಪನಾಗ್ಲಿಗ್ಲೆ ಅಲ್ಲ ಬಿ ಬೇಲೆ ನೀರಿಗೆ ಪಂಡೇನೆ ಕಡೆ ತಿರ್ತೆ ತೀಲೆ ತುಲಿ ಇರ್ದಾದ ಬರುತ್ತೆ ಪಂಡೆ ಬಿಡ ಅಲ್ಪನೆ ದೀಕ ಅಂತ ಕೂಡ ಮೂಲವನ್ನಾಗಲಿ ರೋಹಿತನಾಗ್ಲಿಕ್ಕೆ ಬಿಲ್ಡಿಂಗ್ ವರ್ಕ್ ಆಗಲಿ ಸೊ ರೋಹಿತನ ಗಾಡಿ ಅಲ್ಪ ಉಂಡು ಅಭಿ ಕೂಡ ಮಿತ್ತು ದಿಯರ ಪೋಯಿರು ತುಂಬ ತೆಡ್ಡೆ ದೊಂಬಾಂಡು ಎಕ್ಕಡ್ದು ಮಸ್ತ್ ಹೆವಿ ದೊಂಬಾಂಡು ವಯಸ್ಸು ತಡೆಯರ ಸೀದಾ ಆಫೀಸ್ ಬೋದು ಚೂರು ಬೇಲೆ ಉಂಟು ಎಸ್ ನಮ್ಮೊಟ್ಟಿಗೆ ನೀ ಲೋಹಿತ್ ಉಳ್ಳೇರು ನಮ್ಮ ಮುಲ್ಪ ತೀರ್ಥ ಶಾಪದ ಲೋಹಿತ್ ಹೆಂಚೋಲ್ಲ ರೋಹಿತ್ ದೂರ ಬೈ ನಿಗ್ಲಿ ಅಂದ ರಾಮಂಜು ತಂಚೆ ಗಾಡಿ ಬನ್ನ ಟ್ರ್ಯಾಪ್ ಮಾಡ ಬಿಡ ಪಂಡೆ ತಿರ್ತಿಲ್ಲ ಎಂದು ಕೂಡ ಮಿತ್ತಿ ಇರ್ತು ಎಸ್ ಅಭಿ ಬಾಯ್ ಮಂಪ್ಲೆ ಬ್ಲಾಗ್ ಇಡ ಎಂಡ್ ಮಾಲ್ದೊಂದುಲ್ಲೇನು ಓಕೆ ಕೂಲೆ ಖುಷಿಟ್ಟು ಮಂಪ್ಲೆ ಇರ್ಲ ಬಾಯ್ ಮಂಪ್ಲೆ ಜಾಯ್ನ್ ಆಯ್ತಾ ಇನ್ನಿತ್ತ ಲಾಗ್ ಹೀತೆ ಆದಿತ್ತು ಇನ್ನೊಂಜಿ ವಿದ್ಯಾನ ಬಯಕೆದೊಂಜಿ ಎಲ್ಲಿ ಒಂಜಿ ಲಾಗ್ ಮಾಡ್ತಿದ್ದೆ ಆತೆ ಅಲ್ಪದ ಪೂರ ಎಲ್ಲೆಲ್ಲ ಕಾರ್ಯಕ್ರಮದವರ ಪಾಡ್ಯ ಈಗಲೇ ಪೂರ ಎಂಚಾನು ಮಾತೆಲ್ಲ ಸಪೋರ್ಟ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಹೊಸತ್ತು ಒಂದಲೆ ಮಾತು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಈ ಲಾಗ್ನ ಈಡೆ ಎಂಡ್ ಮಾಲ್ತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಿಗ ಪಣಂತು ಬಾಯ್